ಇನಿಯಂಕುಲು ನುಂಗೆಲ್ ಮೀನ್ದ ಚಟ್ನಿ ಎಂಚ ಮಲ್ಪುನ್ ಪಂದ್ ತೂಕ ದಾಲ ಕೈಪುಗ್ ದಾಂತಿನ ಟೈಮುಡು ನುಂಗೆಲ್ ಮೀನ್ದ ಚಟ್ನಿ ಮಲ್ತುಂಡ ಬಾರಿ ಶೋಕುದ ಗಂಜಿಲ ಸೇರುಂಡು ಅಂಚನೆ ನಿಗಲಿಗೆ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಕೊರ್ಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ ನುಂಗೆಲ್ ಮೀನ್ ಚಟ್ನಿ ಮಲ್ಪರೆಗೆ ಯಾನೊಂದು ಮಿಕ್ಸಿ ಜಾರ್ಗೆ ತೊಂದೆ ಐಕ್ ಒಂಜಿ ಮೀಡಿಯಮ್ ಸೈಜ್ದ ನೀರುಳ್ಳಿನ ಈ ಥರ ಕಟ್ ಮಲ್ತದು ಮಿಕ್ಸಿ ಜಾರ್ಗೆ ಪಾಡೊಂದುರ್ಲೆ 10 ಬೆಳ್ಳುಳ್ಳಿದ ಎಸಳನ್ನು ಚೂಲಿಗೆತ್ತದು ಪಾಡೊಂದುರ್ಲೆ ಲಿಂಬೆ ಗಾತ್ರದ ಪುಲಿನ ಪಾಡೊಂದುರ್ಲೆನು 1/4 ಟೀ ಸ್ಪೂನ್ದಾತ ಉಪ್ಪು ಪಾಡೊಂದುರ್ಲೆ ನುಂಗೆಲ್ ಮೀನಡು ಆಲ್ರೆಡಿ ಉಪ್ಪುಡು ಅಂಚ ಅದ್ಯಾನ ಇತ್ತೆ ಉಪ್ಪು ಕಡಿಮೆ ಪಾಡೊಂದುರ್ಲೆ ಮುಂದೇನು ಕಡದ ಪಸಾರಪೆ ನೀರು ಪಾಡ್ರೆ ಬರಲಿ ಡ್ರೈ ಆದೆ ಕಡದ ಪಸಾರುಡು ತುಲೆ ಯಾನ್ ಕಡದ ಪಸತ್ತೆ ಅಂಡ ಮಸ್ತ್ ಸಣ್ಣ ಆದ ಕಡರೆ ಬಲ್ಲಿ ಇಂಚ ಜರಿ ಜರಿ ಆದ ಕಡದ ಪಸಾರುಡು ಚಿಲ್ಲಿ 1 ಸ್ಪೂನ್ದಾತ ಚಿಲ್ಲಿ ಪೌಡ್ರ್ ಪಾಡುವೆ ಸಾಮಾನು ಪೂರ ಪೊತ್ತುದು ಪಾಡೋಲಿ ಅಂಡ ಅವು ಮಸ್ತ್ ಲೇಟ್ ಹಾಕೋಣ ಅಂಚಾದ ಯಾನ ಇಂಚ ಡೈರೆಕ್ಟ್ಲಿ ಪೂರತ ಪೌಡ್ರ್ ಪಾಡೊಂದುಲ್ಲೆ ಅಂಚನೆ ಕೊತ್ತಂಬರಿ ಪೌಡರ್ 1 ಸ್ಪೂನ್ದಾತ ಗೆತ್ತೊಂದೆ ಜೀರಿಗೆ ಪೌಡರ್ ಅರ್ಧ ಟೀ ಸ್ಪೂನ್ದಾತ ಗೆತ್ತೊಂದೆ ನಾನು ತುಲೆ ಪೂರ 1 ಸ್ಪೂನ್ ಗೆತ್ತೊಂದಿ ನಾನು ಮಲ್ಲ ಸ್ಪೂನ್ ಹತ್ತುನು ಮೀಡಿಯಮ್ ಸೈಜ್ದ ಸ್ಪೂನು 1/4 ಟೀ ಸ್ಪೂನ್ದಾತ ಹಳದಿ ಪೌಡರ್ ಇತ್ತೆ ಉಂದೇನು ಯಾನ ನಾನವರ ಕಡದ ಪಸರ್ಪೆ ತುಲೆ ಈ ಥರ ನಾನವರ ಯಾನ ಉಂದೇನು ಕಡದ ಪಸತ್ತೆ ಇತ್ತೆ ಉಂದೇಕ್ ಒಂಜಿ ಗಡಿತಾತು ತಾರೈ ಪಿರದಿ ತಿತ್ತೇನು ಅವನ್ನೆಕ್ ಪಾಡ್ದು ರಡ್ಡು ಸುತ್ತು ಕಡೆಂಡ ಯಾವುದು ಮಸ್ತ್ ಕಡೆ ಪಂದಾಲೈತಿ ರಡ್ಡು ಸುತ್ತು ಪಂಡ ಯಾವುದು ತುಲೆ ಈ ಥರ ಕಡದ ಪಸತ್ತೇನು ಇತ್ತೆ ಉಂದೇನು ನಾನೊಂಜಿ ಪ್ಲೇಟಿಗೆ ಅನ್ನು ಪಾಡೊಂದಿಲ್ಲ ಈ ಥರ ಐನು ನುಂಗೆಲ್ ಮೀನಿಗೆ ತೊಂದೆ ಒಂದು ಬಂಗಡೆ ಅಂಡ ಓಲಾ ಮೀನಾಪುಣು ನುಂಗೆಲ್ ಮೀನ್ದ ಮಂಡೆ ಅಂಚನೆ ಬೀಲ ಇಂಚ ಈಸಿಲಿ ಬರ್ಪುಂಡು ಬೀಲೆಲ್ಲ ಗೆತ್ತಿ ಓಡು ಮಂಡೆ ಬೊಕ್ಕ ಬೀಲ ಬೊಚ್ಚಿ ಮುಂದೇನು ಮಾತ್ರ ಕಾಯಂಡ ಯಾವುದು ಈ ಥರ ಒಂಜಿ ತವನು ಬೆಚ್ಚವರೆ ತಿತ್ತಿತ್ತೆ ಸರಿ ಇಟ್ಟು ಬೆಚ್ಚ ಆಗ್ತದೆ ಮತ್ತೆ ಈ ಪೂರ ನುಂಗೆಲ್ ಮೀನು ನಾನು ತಗೊಟ್ಟು ಪಾಡ್ದು ಫ್ರೈ ಮಲ್ಪುವೆ ಮತ್ತೆ ಹೊರ್ತು ಫ್ರೈ ಆವಡು ಗೋಲ್ಡನ್ ಅಂತೆ ಕ್ರಿಸ್ಪಿ ಲ್ಯಾಂಡ ಎಡ್ಡೆ ರೆಡ್ ಸೈಡ್ ಇಡ್ಲ ಸರಿ ಇಟ್ಟೆ ಫ್ರೈ ಮಲ್ಪೋಡು ಒಂದೊಂದು ಸೈಡ್ 4-5 ನಿಮಿಷ ಫ್ರೈ ಮಲ್ತಿಂಡ ಯಾವುದು ತುಲೆ ಗೋಲ್ಡನ್ ಬ್ರೌನ್ ಕಲರ್ ಆತು ಇದೆ ರೆಡ್ ಸೈಡ್ ಇಡ್ಲ ಸರಿ ಇಟ್ಟೆ ಫ್ರೈ ಆತನ ಒಂದು ಯಾನ ಗ್ಯಾಸ್ ಆಫ್ ಮಲ್ತದೆ ಒಂದು ತೆಪ್ಪು ಹೊರ್ತು ಒಂದು ತಣ್ಣಗಾವರೆ ಬಿಡ್ಪೆ ನುಂಗೆಲ್ ಮೀನು ಕರೆಕ್ಟ್ ತಣ್ಣಗಾತುಂಡಿತ್ತೆ ಈ ತಣ್ಣಗಂಡ ಯಾವುದು ಯಾನ ಒಂಜಿ ಬೌಲುಡು ಒಂತೆ ನೀರಿಗೆ ತೊಂದೆ ಇತ್ತೆ ಈ ಮೀನನ್ನು ಕಿನ್ನ ಕಟ್ಟು ಮಲ್ತು ಪಾಡೋಡು ಪಂಡ ಇಟ್ಟು ಧೂಳು ಪೂರ ಉಪ್ಪುಡು ಅಂಚಾದ ಒಂದು ನೀರುಡು ಒಂತೆ ದೆಕ್ಕೊಡು ದೆಕ್ಕದ ಆಯ್ ಬೊಕ್ಕ ಕಡೆದಿತ್ತಿನ ಮಸಾಲೆಗೂ ಪಾಡೋಡು ಈ ಥರ ಪೂರ ಬಂಗಡೆ ಎಲ್ಲ ಯಾನ ಕಟ್ಟು ಮಲ್ತದು ನೀರುಡು ಪಾಡೊಂದುಲ್ಲ ಮೀನ್ಲ ಒಂತೆ ಕ್ಲೀನ್ ಹಾಕ್ಕೊಂಡು ಬೊಕ್ಕ ನೀರುಡು ಪಾಡ್ನೆಟ್ಟು ಒಂತೆ ಸ್ಮೂತ್ ಬರ್ಪುಂಡು ಮೀನು ಇದು ಮೀನನ್ನು ಒಂತೆ ಇಂಚ ದೆಕ್ಕಂಡ ಯಾವುದು ಒಂಜೆ ನೀರುಡು ಈತು ದೆಕ್ಕಂಡ ಯಾವುದು ಎಕ್ಕಡು ಕಡೆದಿತ್ತಿನ ಈ ಮಸಾಲೆಗೂ ಫ್ರೈ ಮಲ್ತದು ದೆಕ್ಕದಿತ್ತಿನ ಈ ನುಂಗೆಲ್ ಮೀನನ್ನು ಪೂರ ಪಾಡೊಂದುಲ್ಲ ಪಾಡ್ದು ಒಂತೆ ಮಿಕ್ಸ್ ಮಲ್ಪೋಡು ಈ ಥರ ಮಿಕ್ಸ್ ಮಲ್ಪೋಡು ನುಂಗೆಲ್ ಮೀನ್ದ ಚಟ್ನಿ ರೆಡಿ ಆಂಡ್ ಏತು ಶೋಕಾದ 10 ನಿಮಿಷದ ಉಲಾಯಿ ಮಲ್ಪುನಂಚಿನ ನುಂಗೆಲ್ ಮೀನ್ದ ಚಟ್ನಿ ಗಂಜಿ ಒಣಸ್ ಮಲ್ಪರೆಗ್ ಮಸ್ತ್ ಶೋಕ್ ಆಪುಂಡು ಬಟ್ಟಲ್ ಗಂಜಿ ಗಟ್ಟಿಡೆ ಒಣಸ್ ಮಲ್ಪೊಲಿ ತೂಲೆ ನಿಗುಲು ಟ್ರೈ ಮಲ್ಪೊಲೆ ವರ